ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾನಗಳ ಮೋಕೆದ ತುಳುನಾಡು ಪೊಣ್ಣು ವಿಲೇಜ್ ಸ್ಟಾರ್ harinijayanth ಇನಿ ದಾದು ಗೊತ್ತುತ್ತೇನೆ ತಮ್ಮನೇಲಿ ತೂದು ನಿಗಳಿಗೆ ಗೊತ್ತಾದಪ್ಪು ಯಾನೋ ಐತ ಬಗ್ಗೆ ಪಾತಿರಂದಲ್ಲ ಎಂದೆ ವಿಶೇಷವಾದಲ್ಲ ನಿಗಳಿಗೆ ಪನೋಡೊಂದಿಜ್ಜಾತಿ ಓಕೆ ನಮ್ಮತ್ತೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೋದಾ ಎಂಜಿನ ರೂಪಿನಿ ವೀಡಿಯೋ ಸ್ಟಾರ್ಟ್ ಮಲ್ಪೆ ಬೇಗ ಬೇಗ ರೆಡಿಯಾದ ಕೊಲ್ಲೇ ನಾ ವೀಡಿಯೋ ತೀಯರೆ ಓಕೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ತಂದಲ್ಲೇ ಬಲೆ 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 ಓಕೆ ದಾದ ಪಂಡ ಯಾನ್ ಮಲೇಷ್ಯಾಗ ಬೈದಿನ ಅಂಚಿನ ಒಂಜಿ ಎನ್ನ ಪಯಣದ ಬಗ್ಗೆ ಅನ್ನಿಕಲ್ದ ಪನೋಡು ಪನ್ನೋದಿಲ್ಲ ದಾದ ಪನ್ನಿಂಡ ಮಲೇಷ್ಯಾಗ ಬೈದಿನ ಎನ್ನ ಹೆಚ್ಚಿನ ಸಬ್ಸ್ಕ್ರೈಬರ್ನಕಲೆಗೆ ವಿಷಯನೇ ಗೊತ್ತಿಜ್ಜಿ ಇತ್ತೆ ಯಾನು ಯಪನೇ ಮಲ್ತದಿನ ಯಾನ್ ಬರ್ತದೆ ಎಲ್ಲಂಜಿ ಏಪ್ರಿಲ್ ಒರ್ಂಬಾಗ 1 ವರ್ಷ ಆಪುಂಡು ಮಲೇಷ್ಯಾಗ ಬರ್ತದೆ ಆಂಡ ಎನ್ನ ಸಬ್ಸ್ಕ್ರೈಬರ್ನಕಲೆಗ್ ಟೈಮ್ ಇಚ್ಚ ಅದು ತೂಪು ಜೇರ ನೆಗ್ಲೆಕ್ಟ್ ಮಲ್ತೊಂದುಲ್ಲೇರ ಎನ್ನ ವೀಡಿಯೋಸ್ ದಾದ ಗೊತ್ತಿಜ್ಜಿ ಇತ್ತೆ ಒಂಜೊಂಜಿ ಮೆಸೇಜ್ ಬರೋದು ಏರು ಓಡುಲ್ಲರಿ ಮಲೇಷ್ಯಾ ಪೂತಾರ ಅಂದೆ ಆಂಡ ಯಾನ್ ಪಾರ್ದಕ್ಕೆ ಮುಟ್ಟ 1 ವರ್ಷ ಒಂದು ಬರ್ತಂಡೆ ಆ ವೀಡಿಯೋಸ್ಲೇನು ಪೂರ ಇತ್ತೆ ಎಂಕ ಕಮೆಂಟ್ ಮಾಡ್ತು ಅಂದಲ್ಲೇರು ಓಕೆ ಥ್ಯಾಂಕ್ ಯು ಮಲ್ಲೇಜಿ ಲೈಟ್ ಲೇಟ್ ಆದ ತುಂಡಲ್ಲ ನಿಕ್ಲು ತೂವೊಂದುಲ್ಲರ ತಾವೇ ಎಂಕ ಖುಷಿ ಬೊಕ್ಕ ಸುಮಾರು ಜನಕ್ಕೆ ಗೊತ್ತುಂಡು ಯಾನ್ ಬೈದಿನ ಅದೇ ಪಂಡ ಯಾನು ನಮ್ಮ ಇಂಡಿಯಾಡ್ದು ಪಿದಾಡ್ನಾಗನೇ ಯಾನು ಕುಡ್ಲಾಡ್ದು ಪಿದಾಡ್ನಾಗನೇ ಯಾನು ವೀಡಿಯೋ ಅಪ್ಲೋಡ್ ಮಲ್ತೊಂದೇ ಉಳ್ಳೆ ಬತ್ತಿನಿ ಹಿಡ್ದಿಂಚೆ ಅಂಚ ಮಾತೆರೆಗ್ಲ ಒಂಜಿ ಅನುಮಾನ ಉಂಡು ಹರಿಣಿ ಮಲೇಷ್ಯಾకు ಪೋತಲ್ಲ ಓಕೆ ಪನ್ಪಿನ ಒಂಜಿ ಫೀಲ್ ಮಸ್ತ್ ಜನಗದೆ ಪಂಡ ನಾನು ಊರುಡುಪುನ ವಾ ಟೈಪ್ ಇತ್ತೆ ಪಂಡ ಕೊರೋನಾಡ್ದು ಬೊಕ್ಕ ಒಂಜಿ ಮುಟ್ಟ ಒಂಜಿ 7 ವರ್ಷ ವಾ ನಮ್ಮನೆ ಇತ್ತೆ ಪಂಡ ಎಂಕೆ ಶಾಕ್ ಆಪುಂಡು ಪಂಡ ಯಾನು ಒಂಥರ ಮಸ್ತ್ ಬಿಂದಾಸ್ ಪಂಡ ಮಸ್ತ್ ಕಾಮಿಡಿ ಪರ್ಸನ್ ಯಾನು ಅಂಡ ಒಂಜಿ ಕೊರೋನಾಡ್ದು ಬೊಕ್ಕ ಒಂಜಿ 7 ವರ್ಷ ಮಸ್ತ್ ಯಾನೊಂಜಿ ಡಿಪ್ರೆಷನ್ ಪೋದಿತ್ತ ಐತ ಬಗ್ಗೆ ಯಾನೊಂಜಿ ವೀಡಿಯೋ ಪಾಡ್ದೆ ನಿಕ್ಲೆಗ್ ಗೊತ್ತಿಜ್ಜಿಡ ಆ ವೀಡಿಯೋ ತೂರ್ಲೆ ನಿಕ್ಲು ಅಪ್ಪ ಗೊತ್ತಾಪನೆ ಐಟ್ ಬಗ್ಗೆ ಮಸ್ತ್ ಪಂತೆ ವಿಷಯ ಇತ್ತೆ ಯಾನ್ ಮಲೇಷ್ಯಾಗ ಎಂಚ ಬೈದಿನಿ ಪಂಡ ಮಸ್ತ್ ಬಂಗ ಬೈದೆ ಯಾನು ಮಲೇಷ್ಯಾಗ ಬರಿಯಾರೆ ಯಾನ 2000 ಪದ್ರಾಡೆಟ್ಟು ಮಲೇಷ್ಯಾಗ ಬೈದೆ 2000 ಪದ್ರಾಡೆಟ್ಟು ಬೈದಿನಾಲು 2 ವರ್ಷ ಬುಡ್ದು ಮಲೇಷ್ಯಾದ ಊರು ಪೋದು 2 ತಿಂಗಳು ಕುಲ್ದು ಅಂಚನೆ ಐದು ಬೊಕ್ಕ ವರ್ಷೋಗರ ಹೋದು 2 ತಿಂಗಳು ಊರುಡು ಕುಲ್ದು ಬರೋಂತೆ ಮಿನಿಮಮ್ 2014 ಇಸವಿ ಮಾರ್ಚ್ 7 ತಾರೀಕಿಗೆ ನಾನು ಇಂಡಿಯಾಗೆ ಪೋಯಿನಲ್ಲಿ ಬೊಕ್ಕ ಎಂಕ್ ರಿಟರ್ನ್ ಬರ್ರಾಯ್ಜಿ ಅಂಚ ಬಾಲೆ ಬಂಜಿನಾಯ ಐದು ಬೊಕ್ಕ ಬಂಜಿನದು 3 ತಿಂಗಳು ನನಗೆ ನನ್ನ ಪಪ್ಪ ತೀರಿಯರು ಅವೇ ಒಂಜಿ ಫೀಲ್ಡ್ ಬೊಕ್ಕ ಎಂಕ್ ಇಡೀ ರಿಟರ್ನ್ ಬರ್ಪಿನಕ್ಕೋಸ್ಕರ ಎಂಕ್ ಪರ್ಮಿಟ್ ಕಟ್ಟು ಮಲ್ತದ್ದು ಬರೋಡು ಅಂಚ ಉಡ್ಡಯಾನು ಪಪ್ಪನ ಒಂಜಿ ಕಾರ್ಯಾಯಿ ಬೊಕ್ಕ ನಾನು ಕುಡ ಇಡೆಗೆ ಬತ್ತದ್ದು ಒಂಜಿ ತಿಂಗಳು 7 ದಿನ ಅನ್ನೋದು ನಿತ್ತೆ ನಾನು ಮುಲ್ಪ ಅಂಡ ಮಸ್ತ್ ಯಾಂಗ್ ಬೆಲೆ ಮಲ್ಪರೆ ಅವಂದಿತ್ತಜ್ಜಿ ದೇಪಂಡ ಎಂಕ ಕಕ್ಕುನ ಮಸ್ತ್ ಇತ್ತುಂಡು ಬೊಕ್ಕ ಎಂಕ್ ಒಂಜಿ 2 ತಿಂಗಳು ಚಿಲ್ಲರಡೆ ಎಂಕ್ ಬ್ಲೀಡಿಂಗ್ಲ ಅದಿತ್ತುಂಡು ಮಸ್ತ್ ವಿಪರೀತ ಅವು ಒಂಜಿ ದಾದನ ದೇವರನ್ನ ಒಂಜಿ ಕಾರ್ಣಿ ಕಡೆ ದಾದನ ದಾಲ ಪ್ರಾಬ್ಲಮ್ ಒಂದು ಬಾಲೆ ನಾರ್ಮಲ್ ಇತ್ತುಂಡು ದಾಲ ಪ್ರಾಬ್ಲಮ್ ಇತ್ತಿಜ್ಜಿ ಅಂಚ ಐದು ಬೊಕ್ಕ ಏನು ಮಲೇಷ್ಯಾಗ ಬರ್ತದ್ದು ಪರ್ಮಿಟ್ ಕಟ್ಟು ಮಲ್ತದ್ದು ರಿಟರ್ನ್ ಪೋದು ಅವೇ 2013 ಪೋತೇನು ಪೋದು ಬಾಲೆ 2014 ನವಂಬರ್ 27 ಬಾಲೆ ಪುಟ್ಟಿನಿ ಎಂಕ್ 9 ತಿಂಗಳು 10 ನಾನಿಯೇ ಆಪ್ರೇಷನ್ ಮಲ್ತದೇ ಇದ್ದೀರು ಬಾಲೆನು ದೇಪಂಡ ಬಾಲೆ ಮಸ್ತ್ ಮಲ್ಲ ಇತ್ತುಂಡು ಅಂಚ ಒಂಜಿ 3 kg 80 ಚಿಲ್ಲರಿತ್ತೆ 4 kg 200 ಕಮ್ಮಿ ಓಕೆ ನಾರ್ಮಲ್ ಗಾಯ್ಜಿ ದೇಪಂಡ ಎಂಕ್ ಮೀಟ್ ನೆತ್ತಿರಿತ್ತಿಜ್ಜಿ ಮಸ್ತ್ ಪ್ರೆಸರ್ ಪಾಡ್ದು ಅಲ್ಪರೆ ಅವನಿನಕ್ಕೆ ಆಪ್ರೇಷನ್ ಮಲ್ತೇವೆ ಅಂಚ ಐದು ಬೊಕ್ಕ ಇತ್ತೆ 2025 ಇಸವಿ ಏಪ್ರಿಲ್ 1 ಬೊಕ್ಕ ಕೂಡ ಮಲೇಷ್ಯಾಗ ಬತ್ತೆ ಮಿನಿಮಮ್ ಒಂಜಿ 7 ವರ್ಷ ಯಾನು ಒಂಜಿ ವಿಸಾಕ್ಕೋಸ್ಕರ ವೇಟ್ ಮಲ್ತೆ ಮಸ್ತ್ ಬಂಗ ಬತ್ತೆ ಯಾನು ಊರುಡು ಒಂಜಿ 7 ವರ್ಷ ನಿಕ್ಲು ಎನ್ನರು ಊರುಡು ದಾದ ನಿಕ್ಕು ಬಂಗ ಕಂಡನ ಹೆಜ್ಜೆನ ಪೂರ ಎಲ್ಲ ಉಳ್ಳೇರು ನಿಕ್ಲೆ ಪೂರ ಗೊತ್ತುಂಡುತ್ತ ಕೊರೋನಾದ ಟೈಮುಡು
ಆ ಟೈಮಿಡು ಎಂಕ್ ಬಾಲ್ಯ ಪೆರಿದಿನಿ ಅಂಚ ಮಸ್ತ್ ಪಂಡ ಓವರ್ ಡಿಪ್ರೆಷನ್ ಪೂರ ಪೋದು ಮಸ್ತ್ ಓವರ್ ಟೆನ್ಷನ್ ಆಯ್ತ ಬಗ್ಗೆ ವೀಡಿಯೋ ಬರ್ತೀನಿ ನಿನಗೆ ತೂಲೆ ಪ್ಲೀಸ್ ಓಕೆ. ಇದು ಪಕ್ಕ ಐತ ಬತ್ತದ ಆಂಡ ಸೂಟು 2,000 ಪದ್ರಾಡ್ನೆ ಈಸ ವಿಡಿಯಾನ್ ಇಡೆ ಬರ್ಪಿನ ಟೈಮುಡು ಯಾನು ಮಲೇಷ್ಯಾಗ್ ಬರೋಡ ಅಂಡ ಏತೊಂಜಿ ಬಂಗ ಬೈದೆ ಪನ್ನಂಡ. ಫಸ್ಟ್ ಟೈಮ್ ಯಾನು ಮಲೇಷ್ಯಾಗ್ ಬರೋಡುಂದಾಂಡ ಮುಂಬೈಗೆ ಪೋದು ಬರೋಡುಂದಾಂಡು ಮುಂಬೈಗೆ ಪೋಯಿ ಅವಲೇನ ಅಕ್ಕನ ಕೊಲಿತ್ತೇರ ಅಂಡ ಭಾರಿ ಎಡ್ಡೆ ಮೋಕೆಡು ತೂತೀರ ಕೊಂಜಿ ತಿಂಗೊಲಿತ್ತೇನು. ಫಸ್ಟ್ ಯಾನ್ಲ ಕಂಡನೆಲ್ಲ ಎಂಕೊಲ್ ಕಲ್ಕತ್ತೋಗು ಪೋಯ ಕಲ್ಕತ್ತೋಡು ಪೋದು ಒಂಜಿ ಏತು ಬಂಗ ಬೈದೆ ಸತ್ತೇ ಪನ್ಪೆ ಕಲ್ಕತ್ತೋಡು ಇತ್ತಿನಂಚಿನ ನರಮನಿಲೊಲ್ಲದು ಬಜ್ಜಿ ಉಂಡೊಂಬೆ ಒಂಜಿ ಮೋನೆಡು ತಿಳಿಕೆ ಪೊಂದಿ ಪೊಂಜೋವಾಡು ಅಂಜವಾಡು ಆಂಡ ಅವಳು ಎಂಕುಲು ರೈಲ್ವೆ ಸ್ಟೇಷನ್ ಒಂಜರ ದಿನ ಕುಲ್ದ ರಾತ್ರಿ ಪಗಲು ಒಂಜರ ದಿನ ಎಂಕುಲು ರೈಲ್ವೆ ಸ್ಟೇಷನ್ ಜೈದಿನ ಅವಳೆ ಪೂರ ದೇವನ ಟಿಕೆಟ್ ತಿಕ್ಕುಜವೆ ಅಪ್ಪಗಪ್ಪಗ ಅರ್ಜೆಂಟಿಗೆ ಬರಿಯರೆ ಬರಬೇಕ ಲಾಸ್ಟಿಗೆ ಎನ್ನ ಅಕ್ಕ ಒಂಜಿ ಸಂತೋಷ್ ಒಂಚಿನ ಸಂತೋಷ್ ನಗರ ಅನ್ನೋದು ಅದನ್ನು ಕುದರ್ಲ ಮಾದ ಫೋನ್ ಮಾರಿ ಸಾರಿ ಅವಳು ಅಕ್ಕಗೆ ಫೋನ್ ಮಲ್ತ ಅಲ್ಲಿ ಪಂಡಲ್ಲ ಓಕೆ ಬಲ ಪಂಡದು ಬೊಕ್ಕೇನು ದೇ ಪಂಡಪ್ಪ ರಿಟರ್ನ್ ಪೋಂಡ ಮರ್ಯಾದೆ ಪುನತಿ ಊರುಡು ಪೂರ ಪಂಡದು ಬೈದೆ ಪೂರ ಕೈ ಮುಗಿದು ಪೂರ ಬೈದೆ ಊರುಡು ಅಂಚ ಅಕ್ಕನಿಲ್ಲಡು ಒಂಜಿ ತಿಂಗಳು ಕುಲ್ಲುದು ಅಲ್ತು ದಂಚನೆ ಒಂಜಿ ತಿಂಗಳು ಕರಿದು ರಿಟರ್ನ್ ಊರಿಗೆ ಬತ್ತೆ ಅಪ್ಪಗ ಆ ಟೈಮ್ ಬಿಡು ಒಂಜಿ ಮಸ್ತ್ ಮನಸ್ಸಿಗೆ ಬೇಜಾರಂದ್ರೆ ಪಂಡ ರಿಲೇಟಿವ್ಸ್ ನೇಬರ್ಸ್ ನಗಲು ಪೂರ ಒಂಜಿ ಟೈಪ್ ತುನಾಗ ಮಸ್ತ್ ಬೇಜಾರಂಡವೆ ಮಸ್ತ್ ಪಂಡ ಮಸ್ತ್ ಪಂಡ್ರೇನೆ ಸಾಧ್ಯ ಹೆಚ್ಚಿ ಐದು ಪಕ್ಕ ಕುಡ ರಿಟರ್ನ್ ಕಲ್ಕತ್ತಕ್ಕೆ ಪೋದು ಬರೋಡು ನಾಡು ಆಡೆಗ್ಲ ಪೋಂಡು ಕಲ್ಕತ್ತಕ್ಕೆಲ್ಲ ಪೋಂಡು ಕಲ್ಕತ್ತಗೆ ಪೋದು ಅಲ್ತಕ್ಲೆಲ್ಲ ರಿಟರ್ನ್ ಬತ್ತುಂಡು ಐದು ಪಕ್ಕ ಚೆನ್ನೈಗೆ ಹೊರ ಪೋದು ಬರೋಡು ಚೆನ್ನೈಗೆ ಪೋಂಡು ಚೆನ್ನೈಡ್ಲಂಚೆನ ಒಲು ಒಂಜಿ ಮಿನಿಮಮ್ ಒಂಜಿ 5 ದಿನತ್ತ ಎಂಕ್ಲು ಹೋಟೆಲ್ಡು ಅವು ಪೂರ ಎಂಕಲ ದನಿನ ನೆಲೆಕ್ಕೊಡು ಎಂಕಲೆಗ್ ಪಾಪ ಎಂಕಲ್ ಒಂಜಿ 5 ಪೈಸೆ ಖರ್ಚಿತ್ತಿಜ್ಜಿ ಹೋಟೆಲ್ಡು ಪೂರ ಒಣಸುದೊಂಜಿ ಮಾತ್ರ ಹಣ ಅಂದ ಪಕ್ಕ ಹೋಟೆಲ್ದ ಪೂರ ಚಾರ್ಜ್ ಪೂರ ಆರ್ನಾನೆ ಬಾಸ್ನಾನೆ ಎಂಕಲ್ ಹಿತ್ತೆ 2-3 ಬೇಲೆ ಮಲ್ಪುನಾರ್ನಾನೆ ಅಂಚ ಅವಳೊಂಜಿ 5 ದಿನ ಅವಳು ಕಾತಂಡು ಆಂಡ್ರೆ ಎಂಚಲ್ಲ ಏರ ಒಂಜಿ ಬ್ರೋಕರ್ಗೆ ಎಂಚಿನ ಆಯೆಲೆ ತೊಂದು ಬರ್ಪಿಲಕ ಅಂದು ಇತ್ತುಂಡು ದಾಯಪಂಡ ಎನಿಗೆ ಮಸ್ತ್ ಜನಕ್ಕೆ ಯಾನು ಏತು ಕಲ್ತದೆ ಅಂದು ನಿಗಲೇ ಗೊತ್ತುಜ್ಜತೆ ನಾನು ಅವು ಇತ್ತು ಒಂಜಿ ಬಗ್ಗೆ ಒಂಜಿ ವೀಡಿಯೋ ಬೇತೇನೆ ಮಲ್ಪೆ ಹೈಟ್ ಸಸ್ಪೆನ್ಸ್ ಉಂಡು ಓಕೆ ಅವು ಇತ್ತ ಬರ್ಚಿ ಓಕೆ. ಅವಳು ಓದು ವಿಸಿಟಿಂಗ್ ಇಡು ಪಾರ್ದಿನಿ ಎಂಗೆ ವಿಸಾ ಇತ್ತು ಜಪ್ಪ ವಿಸಿಟಿಂಗ್ ಇಡು ಬರ್ಪಿನಿ 5 ಪಕ್ಕ 3 ವಿಸಾ ಪಾಡ್ನಂದಿತ್ತು ಅಂಚ ಅವಳು ಪೋದು ಚೆನ್ನೈಡು ಪೂರ ಇಮಿಗ್ರೇಷನ್ ಬೋರ್ಡಿಂಗ್ ಪಾಡ್ರೆ ಅನಾಗ ಇಮಿಗ್ರೇಷನ್ ಆದ ಅನಾಗ ಎಂಕುಲ ಬರ ಬಿಡ್ತೇರೆ ಪೋ ಪಿರಾವನ್ ಆಂಡು ಪಿರಾನೇ ಬತ್ತುಂದು ಚೆನ್ನೈ ಇರ್ದಿಲ್ಲ ಬುತ್ತ ಒಂದೇ ಬೈದಿನಿ ಆಂಡೆ ನಾನು ಆಪುಜಿ ಮಲೇಷ್ಯಾದ ಸುದ್ದಿ ಬರ್ಚಿ ಬಂಡು ಸತ್ತು ಪಾಡು ಬಂದು ಮನ್ಪನ ಕುಲ್ಲುಂಡು 2,000 ಪದ್ರಾಡಿಟ್ಟು ಎನ್ನ ಧನಿಯೇ ಬರ್ಪೆ ಬಂಡೇರು ಧನಿಯೇ ಚೆನ್ನೈಗೆ ಬರ್ತದೆ ಎಂಗಳು ಮೆಡಿಕಲ್ ಪಾಸ್ ಆದು ಅಪ್ಪಗನೆ 2 ದಿನೊಟ್ಟು ಮೆಡಿಕಲ್ ಪಾಸ್ ರಿಪೋರ್ಟ್ ಬರ್ತದೆ ಪಾಸ್ಪೋರ್ಟ್ಗೆ ವೀಸಾ ಪಾಡ್ಪದಿಲ್ಲ ತಂದು ಬೈದಿನಿ ನಾನು ಧನಿ ವೀಸಾ ಪಾಡ್ದು ಧನಿ ಎಲ್ಲ ತಂದು ಬೈದಿನಿ ಆನ್ಲೈನ್ ಕಂಡನೆಲ್ಲ ಎಂಕುಲು ಅವೇ ರೂಮ್ ದುಂಬೋರ್ ಇರ್ತದೆ ಚೆನ್ನೈಡು ಅವಳು ರೂಮ್ ಅಂತ ಕುಲ್ದಿತ್ತ 5 ಪಕ್ಕ ಧನಿ ನಟ್ಟು ಬತ್ತು ಒಂಜಿ ಬಂಡ ಫಸ್ಟ್ ಫ್ಲೈಟ್ಗೆ ಕಾರ್ದಿತ್ತು ಮತ್ತೆ ಇವತ್ತೊಂಜಿ ಒಂದಾತನು ಬಂಡ ಎರಗಲ ಗೊತ್ತಾರೆ ಒಲ್ಲಿದ್ದ ಬರಿತ ಕಲೆಗೆ ಯಾನು ಫಸ್ಟ್ ಬರ್ಪಿನಿ ಐಟ್ಲು ಒಂಜಿ ತೂಲೆ ಅನ್ನ ಧೈರ್ಯಡು ಕುಲ್ಯ ಹೊರ ಮಿತ್ತು ಲಗನ ಯಾನು ಮಿತ್ತೆ ಪೋಯ ಅಂದೇನೆ ಆಂಡಲ್ಲ ಬರಿತ ದನಿ ಉಲ್ದಿರೋದು ಗೊತ್ತಾಯಿರವಲ್ಲಿ ಅದು ಬೊಕ್ಕಲ ದಾದ ಫೀಲ್ ಆಗೋದಿಲ್ಲ ಮಿತ್ತು ಹೋತಿನ ಶ್ವಾಸನ ಯಾನೇ ತಿರ್ತು ಅಂತ ಕಂಟ್ರೋಲ್ ಮಾಡ್ದು ಕುಯ್ಯ 5 ಪಕ್ಕ ಎಂಚಲ್ಲ ಬತ್ತಂಡು ಮಲೇಷ್ಯಾ ಬತ್ತು ಮುಟ್ಟುಂಡ್ರು ಪಕ್ಕ 2,000 ಪದ್ರಾಡು ಅವಳು ಜೂನ್ ಫಸ್ಟ್ ಬೈದಿನಿ ನಾನು ಜೂನ್ 1 ಜೂನ್ 3 ಮುಲ್ಪ ಬೇಲೆ ಸ್ಟಾರ್ಟ್ ಮಲ್ತೆ 5 ಪಕ್ಕ ಒಂಚೂರು ಕ್ಲಿಯರ್ ಆಂಡು ಸತ್ಯ ಪನ್ಪೆ ಆಂಡ ಆಯ್ತಾ ನಡುಟು ಮಸ್ತ್ ಸ್ಟ್ರಗಲ್ ಮಲ್ತದೆ ಅವು ಎನ್ನಿಕಲ್ದ ಪಂತಜಿ ಎನ್ನಿಕುಲಿ ಇಮೇಜಿ ಮಲ್ಪಲೆ ಯಾನ ಒಂಜಿ ಚೆನ್ನೈ ಹಿಡ್ದು ಕಲ್ಕತ್ತೋರ್ದು ಮುಂಬೈಡು ಒಂಜಿ ತಿಂಗೊಲಿತ್ತೆ ಎಂಚ ಪೂರ ಮುಪ್ಪೆ ಅಂದ್ರೆ ಇಮೇಜಿ ಮಲ್ಪಲೆ ಅವನ್ ಪೂರ ಪಂಡ್ರೆ ಅಪ್ಪಜಿ ದೇಪನ್ನೆಡ್ಡ ಒಂಜಿ ತಿಂಗಳು ನಮ್ಮ ಬೇತ ಉಲ್ಲ ಕೊಲ್ದುಂಡು ಏತು ಕಾಸು ಆತು ಎನ್ನ ಅಕ್ಕ ಒಂಜಿ ತಿನ್ನಿಟ್ಟು ಅಕ್ಕನ ಒಂಜಿ ಎಲ್ಪದೆ ತೊಂದಿಟ್ಟುಗೋಸ್ಕರ
ಒಂಜಿ ತಿಂಗಳು ಅವಲಿತ್ತದ ಮನ ಮರ್ಯಾದೆ ಒರಿಪ ಒಂದು ಬೆತ್ತೆ ಪಾಪ ಅಲ್ಲಿ ಮುಟ್ಟ ಯಾರೆಲ್ಲ ಪಂತು ಜಲ ಹೆಂಗೆ ಪಾಪ ಮಸ್ತಿ ಅಲ್ಲಿ ಮೋಲ್ತದಲ್ಲ ಪುದರೆ ಶೋಧ ಕೊಂಡದೆ ಎನ್ನ ಮಲ್ಲಮ್ಮನ ಮಗಲು ರಡ್ನೆತ್ತಾರೆ ಅಕ್ಕಳು 4 ಜೋಕುಲು ಓಕೆ ಅಂದರೆ ಯಾನೇ ಅವತ್ತೆ ಫೋನ್ ಮಲ್ಪುಜರ್ಲೆಗ್ ದಪ್ಪನ ಹೆಂಗೆ ಟೈಮೇ ತಿಕ್ಕುಜಿ ಇಲ್ಲದಕ್ಲೆ ಫೋನ್ ಮಲ್ಪುಂಡೆ ಟೈಮ್ ತಿಕ್ಕುಜಿ ಅಲ್ಲೆನ್ನೂ ದುಪ್ಪಲ್ಲಿ ಮೊಲ್ಲ ಬ್ಯಾಲೆನ್ನಟ್ಟ ಮಾತ್ರ ಉಳಿತಲ್ಲ ಒಕ್ಕ ಸುದ್ದಿ ಇಜ್ಜಿಂದು ದಾದಲ್ಪುನತೆ ಇಡೆ ಬತ್ತಿ ಬೊಕ್ಕ ಎಂಕಲೆಗ್ 11 ಗಂಟೆ ಬೇಲೆ ಮಲೇಷ್ಯಾಡು ಕಾಂಡೆ 10 ಗಂಟೆ ಹಿಡ್ದು ರಾತ್ರಿ 1 ಗಂಟೆ ಮುಟ್ಟ 11 hours ಎಂಕ್ಲೆ ಬೇಲೆ 1 ಗಂಟೆ ಬತ್ತದು ಎಂಕುಲು ಅಟಿಲ್ ಮಲ್ಪೋಡು ಮೀಯೋಡು ಉಣೋಡು ಊರಾದ ಉಲಯ ಬಣ್ಣ 11 ಐದೊಕ್ಕ ಒಂಜಿ ಚೂರು ಏರ್ಲಮ್ಮ ಒಂಜಿ ಚೂರು ಅಡ್ಡಬೂರ್ಗ ಪೋನ 12 ಗಂಟೆ ಒಂಚೂರು ಮೊಬೈಲ್ ತುಗೊಂಡು 1 ಗಂಟೆ ಇಂಚನೆ ಟೈಮ್ ಪೋಂದೆಪ್ಪುಡು ತೂಯರತ್ತೆ ಎನ್ನ ಮಲೇಷ್ಯಾ ಜರ್ನಿ ಬಂಡ ಅಂಚಿಂಚಿನತ್ತವೆ ಏನು ಎಂಚ ಪನ್ಪುನು ಒಂದು ಈ ಲಾಕ್ಡ್ ಆಪುಜಿ ಇನ್ನೆಟ್ಟು ಟೈಮ್ ಆಂಡು ನನ್ನ ಮಿನ್ನೆರ್ದು ಜಾಸ್ತಿ ಲೆಂತ್ ಬಿಟ್ಟು ಅದನ್ನ ಯೂಟ್ಯೂಬ್ದ ಯಾವತ್ತಿನ ಪಿಂಕ್ ಅಂದ ಚೋಲಿದ ಎತ್ತು ಕಲ್ಟುಗರು ಕಿಟಿಗೆ ಸ್ಟಾಪ್ ಅಲ್ಬಂದು ದೇವನ್ನ ಜರ್ನಿ ಇತ್ತು ಯಾವ ಒಂದೇನು ದೇವಂಡ ಪಂಡ್ರೆ ಬಂಡ ಬೊಕ್ಕೆ ಮಸ್ತ್ ಬುಲಿಪುವೆ ದೇವಂಡ ಬೈದಿನ ಬಂಗ ಮುರಣಿ 2025 ಬಂದಾಗ ಮಸ್ತ್ ಬಂಗ ಇದೆ ಆ ಟೈಮ್ ಬಂದಾಗ ನನ್ನ ಪಪ್ಪ ಸೈದಿನ ಟೈಮ್ 11 ದಿನ ಅರ್ನ 13 ದಿನ ಅರ್ನ ಕಾರ್ಯ ಇವಾಗ ಬೈದಿನ ಅವಳು ಮಸ್ತ್ ಫೀಲ್ ಆದಿತ್ತು ಈ ಸತಿ ಬಂದಾಗ ನಾನು ನಮ್ಮ ಮಗನ ಬುರ್ದು ಬೈದ 5 ವರ್ಷದ ಬಾಲೆ ಅಣ್ಣ ಯಾವ ಮುರಣಿ ಬಂದಾಗ ಐನು ವರ್ಷ 3 ತಿಂಗಳದ ಅದನ್ನು ಬುರ್ದು ಬೈದೆ ಇಂಥ 1 ವರ್ಷ 5 ವರ್ಷ 4 ತಿಂಗಳು ಅಂಡೆಯಾಗಿ ಆತ್ಜಿ ಆ ಒಂದುಂಡು ರನ್ನಿಂಗ್ ಅಂಚ ಏರನ್ ಬುರ್ದು ಬೈದನ ಗೊತ್ತಿದ್ದಾನೆ ಬಾಲೆನ್ ಬುರ್ದು ಬೈದನ ಮಸ್ತ್ ಫೀಲ್ ಉಂಡು ಪನ್ನೆಂಡ ನಮ್ಮ ತೂಪಿಲ ಗಾಪು ಜೊತೆ ಎದು ಪನ್ನೆಂಡಲ್ಲ ಮಲ್ಲಜ್ಜಿ ತೂವೊಂದುಲ್ಲೇರು ದೇವರನ್ನ ಬಿತ್ತು ಬಾರಬಾರ್ದು ಬೈದೆ ಮಾತೆರ್ಲ ಕೇನು ವರ್ಣಿಗಳು ಬಾಲೆ ಬೊಲ್ಲೆ ಬಾಲೆದಾದ ಮಲ್ಪೆ ಬಾಲೆ ಎಡ್ಡೆಡುಲ್ಲೆ ಅಂಡದಾದ ಅಲ್ಪ ನಮ್ಮ ತೂಯಿಲ ಕಾಪುಜಿ ಅಪ್ಪೆಲ್ಲ ತೂಯಿಲ ಕನಿಗಳೇ ಗೊತ್ತುಂಡು ಇತ್ತೆ ಏರ್ಪುರ ಎನ್ನ ವೀಡಿಯೋ ತೂವೊಂದುಲ್ಲ ನೆಟ್ ಏರ್ಪುರ ಜೋಕುಲೆಗೆ ಜನ್ಮ ಕೊಡ್ತಾರೆ ಅನಿಗಳೇ ಗೊತ್ತುಂಡು ಜೋಕುಲೆಗೆ ಜನ್ಮ ಗೊತ್ತಿನ ಅಪ್ಪೆಲ್ಲ ಬಂಗ ಪಂಡ್ರೆ ಅಪ್ಪುಜಿ ಸಾರಿ ಓಕೆ ಮಾತಿರಿಗಿಲ್ಲ ಕೈ ಮುಗಿದಕ್ಕೇನು ದಯಮಲ್ತು ನಿಖಿಲ್ ಏರ್ಪುರೇನ ವೀಡಿಯೋ ನಿಂತು ತೂಪಿನೇನು ಕಮ್ಮಿ ಮಲ್ದಾರ ದಯಮಲ್ತು ಸಪೋರ್ಟ್ ಮಲ್ಪಲ್ಲ ಯಾನ್ ಮಲ್ಪನ ಒಂಜೊಂಜಿ ವೀಡಿಯೋಗುಲ ಮಸ್ತ್ ಪ್ರಾಮುಖ್ಯತೆ ಉಂಡು ದಯಪಂಡ ಈ ವಿಡಿಯೋ ಯಾನ್ ಮಲ್ಪನು ನೆಟ್ಟು ಬರ್ಪಿನ ಅರ್ನಿಂಗ್ಸ್ ಪಾಪದ ಕಲೆಗೆ ಹೆಲ್ಪ್ ಮಲ್ಪೋಡು ಯಾನೊಂಜಿ ಗೋಶಾಲೆಗೆ ಒಂಜಿ ಜಾಯ್ನ್ ಆತೆ ನಿಖಲು ನೆಟ್ಟು ಬರ್ಪಿನ ಒಂಜಿ ಲೈಕ್ ಆಡು ಕಮೆಂಟ್ಸ್ ಆಡು ಶೇರ್ ಮಲ್ಪುನೆಟ್ಟದ್ದು ಒಂಜಿ ಗೋವುದ ಬಂಜಿ ಜಿಂಜುನ ಬಡ ಉಂಡು ಒಂಜಿ ಪಾಪದ ಕಲ್ಲ ಬಂಜಿ ಜಿಂಜುನ ಬಡ ಉಂಡು ದಯಮಲ್ತು ಮಾತೆರ್ಲನ್ನ ವೀಡಿಯೋನು ಶೇರ್ ಮಲ್ತದ್ದು ಸಪೋರ್ಟ್ ಮಲ್ಪಲೆ ಬಂಡದ ಮಾತೆರ್ಲ ಕೈ ಮುಗಿದಕ್ಕೇನ್ಮೆ ಏರ್ಪುರ ಪೊಸತ್ತಿನ ವೀಡಿಯೋ ಅಂತ ಒಂದುಲ್ಲಾರು ಮಾತೆರ್ಲ ಫಸ್ಟ್ ಸಬ್ಸ್ಕ್ರೈಬರಲ್ಲಿ ಮಾತೆರ್ಲೆನ ವೀಡಿಯೋಗೆ ಸಪೋರ್ಟ್ ಮಲ್ಪಲೆ ನಮ್ಮ ಕುಟ್ಲದನ್ನೇ ಪಾಪದ ಒಂಜಿ ಅಲ್ಲಿದ ಒಂಜಿ ಪೊಣ್ಣು ಮಗಲು ದಯಮಲ್ತು ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಎಂದು ಕೈ ಮುಗಿದಕ್ಕೇನೊಂದಿಲ್ಲ ಐ ಲವ್ ಯು ಗಾಯ್ಸ್ ಟಾಟಾ ನೆಕ್ಸ್ಟ್ ದ ಲಾಗ್ ತಿಕ್ಕಗವೆ ಮಿಸ್ ಮಲ್ಪುಚಿನ ವೀಡಿಯೋ ಓಕೆ ಬಾಯ್ ಬಾಯ್